Premier League. Comedy Premier League. Comedy Premier League. Cycle cycle व मारी सोनानी सायकल, सायकल पर बसून मी कशी करावा. ಅಪ್ಪ ಪೆಪ್ಸಿ ಬಾರ್ಲ ಆಯ್ಕುಂಟು. ಹಲೋ. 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 ಪರ್ಪರ. ದೂರ. ಇದು ಕರ್ನಲ್ ಅವ್ರ ಜೊತೆ. Colonel lodge. Hello mister, colonel lodge ಅನಿತ್ತೆ ಬೇಲೆ ಬಿಡ್ತೆ ಸಾಯ್ತು ಓದಿನ ಪುಲ್ಲೆ ಕಾಣಿನ ಮಂಡೆ ತಿನ್ರೆ ಅತ್ತಾಯ ಬೀಸೂರ್ ದಾರುಣ ಏರೇ ಪೂರ ನಂಬರ್ ಕೊಟ್ಟು ಸಾಯ್ತೇನೆ ಅದ ಒರಿಯಕ್ಕೆ ಬರ್ರೆ ಬಂತೀನಿ ಇತ್ತರ ಇಡೀ ಪಟ್ಟದೇನ ಅಂತ ಕರ್ಮದೆ. ಹಲೋ, ಯಾನ್ ಪಣ್ಣ ತವಳಿ ಅಂತ ಬೇಲೆ ಬಿಡ್ತೆ ಬಂದು. ಹಲೋ, ಯಾನ್ ಕುಂದರ್ ಪಾತೇರ್ನು. ಕುಂದರ್ ಅವಡು ಬಂದಾರ ಅವಡು ಪಲ್ಲೆ ದಾನೆ. ಯಾನ್ ಲಕ್ಷ್ಮಣ್ ಕುಂದರ್ ಪಾತೇರ್ನು. ಲಕ್ಷ ಈರೇ ಸಾರ್, ಸಾರ್ ಗೊತ್ತಾಯ್ತು ಸರ್, ಕಾಂಡೆ ಕಾಂಡೆ ಮಂಡೆ ಬೆಚ್ಚ ಸರ್, ದಾದ ಹೊಡಿತೀನಿ ಸರ್. ಯಾನೊಂಜಿ ಪಾರ್ಸೆಲ್ ಕಾರ್ಡ್ ಪುಡ್ದೆ. ಅಂದೆ ಒಲ್ತುಡು ಸರ್. ಬೆಲ್ಜಿಯಂ ಹಿಡ್ದು. ಬೆಲ್ಜಿಯಂ they ದಾದೆ? ಉಪ್ಪಡ್ ಪಚ್ಚಿಲ್. ಉಪ್ಪಡ್ ಬಚ್ಚಿಲ್. ಈ ಜನ ಬೆಲ್ಜಿಯಂ ಪೋದು ಉಪ್ಪಡ್ ಬಚ್ಚಿಲ್ ಕಡಪಡ್ತೀನ ಸರ್, ಅರ್ಧ ಗಂಟೆ ಕೊರ್ಲೆ ಚೆಕ್ ಮಂತ್ ಪನ್ಪೆ. ಎಂಕೊಂತೆ ಅರ್ಜೆಂಟ್ ಇತ್ತನ್ರಿ. ಅರ್ಜೆಂಟ್ ಇತ್ತನ ಕಾರ್ಸ್ ಕಾಸಿಟ್ಟು ಬೋದು ಒಂಜಿ ಗುಜ್ಜೆ ಕೊನ್ಲೆ ಇತ್ತ ಪನ್ಪೆ ಸರ್. ಆವ್ ಸರ್. ಕುಂದರ್ರ ಈರು ಓಲುಲ್ಲಾರು? ಬೆಂದ್ರುಡುಲ್ಲಾರೆ ಅವ್ವೆ. ಈರು ಪೊಕ್ಕಡೆ ಲ್ಯಾಂಡ್ ಲೈನ್ ಮಂತೀನಿ, ಎಂಕ್ ಮೊಬೈಲ್ ವಿಡಿಯೋ ಕಾಲ್ ಮಂದೋರು. ಆವ್ ಸರ್, ಯಾರು ಚೆಕ್ ಮಂತ್ ಪನ್ಪೆ ಸರ್ ದೀಪೆ. ಆವ್ ಸರ್. ತಮ್ಮ, ಈ ನಮೂನೆ ಮುಗಲಿತ್ತನ ಇವನ ಪೋವಂಬೆ. చూడు కన్నడ కదప్మే. ಏ ಡ್ರೈವರ್ಲ, ಡ್ರೈವರ್ಲ, ಎಂಕುಲ್ ರಚನ ಮೂಲೆ ಉಲ್ಲ, ಮೂಲೆ ಮೂಲೆ ಉಲ್ಲ. ಇಮಾನ ತಾಯಿ ಪೋಯೆ ಮಾರೆ. ನಂಗೆ ಕೈ ಕಾಂಬಡ್ ತಿಕ್ಕಂದ. ಎನ್ಯ ಕೆರಿ ಮಗ ರಿಕ್ಷಾನ. ಐಕಿದಾಯ ಮಂಡೆ ಚಾನ್ಪುನು. ಆ. ಮಂಡೆ ಚಾನ್ಪುದಾಯ. ಆನೆ. ಅವು ಪೋಂಡ ಫಿರೋನ್ ಜೊಟ್ಟು ಪೋಯಿ. ಏ, ಅಂಚ ಆಪುಂಡ. ದಾನೆ ಅವಂದೆ ಇತ್ತೆ ಪದ್ಮಾಮ ಪೋಂಡ ನನ್ನೊಂಜಿ ಕೈ ಕಾಂಬ ದಿಕ್ಕುಜ. ಮಂಡೆ ಚಾನ್ ಪೊಡ್ಚಿ ಅವು ಪೋಂದ್ ಬರಂದು ಪುಣ್ಮೆ. ಹಲೋ ದುರ್ಗಂಬ ಪದ್ಮಾಂಬ, ಈ ಮೆಟ್ ಬರ್ರೆತ್ ಅವಳೊಂದು ದ್ವಾರದಲ ಕೆಜ್ಜ ಆಯ್ತಾ ಉಳ್ಳಾಯ್ತು ಬಲೆ. ಓ ಆಯ್ತ ಉಲಾಯ್ಡ್ ಬರಡೆ. ಎಸ್ ಎಸ್. ಆವು ಜಗದಾಂಬ. ಏ, ನಿನ್ನ ಬ್ಯಾಗ್ ಒಂದ್ ಬಾ, ಬ್ಯಾಗ್ ಒಂದು. ನನ್ನ ಕೈಟುಂಡು. ಕೈಟ್ ಬ್ಯಾಗಿದ ಕೈ ಮಾತ್ರ. ಬ್ಯಾಗ್ ಅವಲ್ಲ ಮ್ಯಾ. ಓ bye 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 bye. ಸ್ವಾಮಿ ದೇವರ, ಯಾನ್ ಮಿನಿ ಮೂಲ್ ಮಿತಾರ್ದು ಉಲ್ ಚತ್ತಿರೇಟ ದಾಲ ದೋಸೆ ಬತ್ತ ಚಿನ್ನಾಂಡ ಇರಗೊಂದ್ ಚೆಂಡು ಮಲ್ಲಿಗೆ ದೇವರ. ಏ ಇದಾನು ಬಾ. ಮ್ಯಾ ಗೊಬ್ಬರ ಲ್ಯಾಕ್ ಮ್ಯಾ. ಏ ಬಲ ಬಾ. ಇಲ್ಲ ಬಲ ಮ್ಯಾ ಗೊಬ್ಬು ಮ್ಯಾ. ಆ ಬರ್ಪುಜಿ ಬಲ ಬಾ. ಬಲ ಮ್ಯಾ. ಇಂದಾಂಬೆ ಈ ಬಲಂಬೆ. ಯವ ಆಯ್ತ ಸ್ಪೀಕರ್ ಸರಿಜ್ಜಿ. ಎಂಚ? ಸ್ಪೀಕರ್ ಪೋತುಂಡು. ಸ್ಪೀಕರ್ ಪೋತುಂಡು ನೆತ್ತ ಬಂದತ್ತು ಅವನು ವಿಧಾನಸಭೆ ಇಟ್ಲ ಸ್ಪೀಕರ್ ಸರಿ ಇಜ್ಜಿ. ಇದಿನ ಮೂರು ನಾಲ್ಕು ದಿನ ನಾಪೇಲುಂಡಾ ತುಕ ಟಿಕೆಟ್ ಪ್ಲೀಸ್. ಆ? ಅತ್ಯ ವಿ ಫೋರ್ ತಗೊಳ್ ಪಿಕ್ಚರ್ದ ಟಿಕೆಟ್ ಕೊಡ್ತೀನಿ. ಅತ್ತು. ಅವು ಅತ್ತು. ಲಕ್ಷ್ಮಣನ್ನೇ ಬಂತೇರು ಅವು ಮಾತೆ ಕ್ಲಾಪನ್ ಬಂದು. ಮಾತ ಪಿಕ್ಚರ್ ಗಾಪುನ್ ಬಂತೀನಿ ಮಾರೆ, ಅವು ಅತ್ತು ಬೊಲ್ದುದ ಚೀಟಿ ಉಂಡ ಬೊಲ್ದುದ. ಅಂದಂಗೆ. ಹಾ ಬರಿ ಸಾಹಿತ್ಯ ಗೋತಿನ ಪೂರ ಪಿಕ್ಚರ್ ನೆಟ್ ಅಕುಲಿಯರು. ಅಕುಲು ಇಲ್ಲದ ಅಕುಲು ಅಡೆ ಮುಟ್ಟ ಮತ್ತೆ ಬುಡ್ದು ಪೋತೇರು. ನಿಕುಲಿಯರು. ಎಂಕಲ್ ಪೋಪಿನಾಕ್ಲು. ಓಡೆ. ಇರ್ ನಮ್ಮಡೆ ಪಂಡೆ ಇರೆ ಬೇಜಾರಾಪುಜ. ಅಂಚತ್ತು ಈ ಪಾಸ್ಪೋರ್ಟ್ ಹಿಡಿತಿನ ಅಕುಲು ಬೊಕ್ಕ ನಿಕುಲಿಯರು. ಅವು ಎಂಕುಲು. ಎಂಕುಲೆ. ದೇವಾ, ಎಂಚಿನ ಅವಸ್ಥೆ ಇಂದಾ ನಿಕ್ಲೇನ್ ಪೂರ ಚೆಕ್ ಮನ್ಪೆರ ಉಂಡಿತ್ತ. ಹ್ಮ್ ತುಕಾ ಕೈದರ್ಪಿ ಓಡೆ ಅಮ್ಮ ಈ ಬಾಡಿ ಬಿಲ್ಡಿಂಗ್ ಬೈದಿನ. ಹಾ ಸರಿ ಅಂತು. ದಾದಾ. ಜಿಪ್ಪು ಜಿಪ್ಪು. ಊರುಡು ದಾದ ಬೇಲೆ ಮನ್ಪುನು? ಮೇಸ್ತ್ರಿ. ಮೇಸ್ತ್ರಿಯ? ಅವು ಎಡ್ಡೆ ಟಾಪಿ ಫಿನಿಶ್ ಆತಂದು ದಾಲ ಸುಖೆಜ್ಜಿ ಎಂಚಿನ ಮೇಸ್ತ್ರಿಯ ಸುಖ ತಿರುಗೇತರು. ಹ್ಮ್ ದಾದಾ ಆ ಉರುಕು ಉರುಕು ಆ. ಉರುಕತ್ತು ಮಾರಿ ಸುರು ಕನ್ನಡಿತಿನ ಪುರ್ಕುದ ತಿರುಗೇತರು ದಾನೆ ರಡ್ಡಿದೆ ರಟ್ಟಲೆ ಎಂಜಿನ ಸೆಂಟತೆ ಸೆಂಟತ್ತು ಮಾರಿ ಚೆಕ್ ಮಾಡ್ಬಿಡ ಮಿಷಿನ್ ಇಂದಾ ಇಡಲಗೆ ಈ ಉಂಡತ್ತ ಫಾರಿನ್ ಪಿರ ಬನ್ನಾಗ ದಾಲ ಕಂತಿಜಿನ ಮೊಲ್ಲೆತ್ತಮ್ಮ ಒಂಜಿ ರಡ್ಡು ಬಾಟ್ಲಿ ಸೆಂಟ್ ಕನ್ನಡ ಆ ಇರೆಗೆ ಎಂಕತ್ ನಿಕ್ಕಿ ನಾದೋದಲ ಪೋಪೆ ಏರ್ ನಾವು ಅಪ್ಪೆನ ಫೋನು ಅಪ್ಪೆ ಅಂದಪ್ಪೆ ಎಂಗ್ಳು ವಿಮಾನ ಉಂತ್ರ ಜಾಲ್ಡ್ ಬತ್ ಉಂತಿನ ಆತ್ರಪ್ಪೆ ಅಂದ್ ನನ್ನ ಉಲ ಇಲ್ಲಿಪ್ಪಡಪ್ಪೆ ದಾದಪ್ಪೆ ಅಪ್ಪೆ ಬಕ ಕೋರಿನೆಲ್ ಮಾತ ಜಾಗ್ರತೆ ಅಪ್ಪೆ ಒಂದು ಪೆರಡೆನೊಂಜಿ ಗೂಡು ಪಾಡ್ಲೆ ಪೂಂಜನೊಂಜಿ ಗೂಡು ಪಾಡ್ಲೆ ದಾದೆ ಪೆರಡವು ಪೂಂಜ ಒಂದು ಅಂದಾಜ ಒಂದಿಜ್ಜಿ ಎಂಕಲ ಮೂಲೊಂಜುಂಡು ದಾದಂದೆ ಅಂದಾಜ ಒಂದಿಜ್ಜಿ. ಆ, ಅಪ್ಪೆ ಈರ್ ದಾಯ ಪೋಡಿನಪ್ಪೆ ಎನ್ನೊಟ್ಟಿಗೆ ಧೈರ್ಯ ಅಕುಲಿಜ್ಜೇನೆ ದಾದಿ ಅಯನನೆ ಧೈರ್ಯ ಇಜ್ಜಿ ಆವಪ್ಪೆ ಯಾನ್ ಬುಡಿಪೆ ಪೋಡಿರ್ಚಪ್ಪೆ ಆವಪ್ಪೆ ಆ ಇಂದಯ್ಯ ದೂರ ಬಿದ್ದಾರ ನಿನಕುಲು ದರ್ಬುರ್ ದುಬೈ ದರ್ಬುರ್ ದುಬೈ ಓ ಮಾರಿ ಅವ್ ದರ್ಬುರ್ ದುಬೈ ಅತ್ತು ಬರ್ ದುಬೈ. ಹ್ಮ್ ಇತ್ತ ದುಬೈಡ್ ಓ ಓಡಿಡ್ ಪೋಪಿ ನಿಕಲು ಬುರ್ಜಿಗ್ ಬುರ್ಜಿಗ್ ಎತ್ತೆತ್ತಿದ ಏ ಆಗ ದಾರ ಗೊತ್ತಿಜ್ಜಿ ಅವತ್ತು ಮುಖ? ಬುರ್ಜಿ ಓ ಮನ್ನಗುಡ್ಡೆನಾ ಅವತ್ತು ಅಕ್ಕ? ಇದು ಕಡೆ ಸಪೂರ ಹಾ. పొడి తోర తోరు పక్క మిత్రుడు పౌడర్ ಉಂಡು tin tin tin. ಓ ಬ್ರಿಟಾನಿಯಾ ಅವು ಕಡೆ ಸಪೂರ ಅದು ಕೊಡಿ ತೋರ ಗುರ್ಜತ್ ಅವು ಬುರ್ಜು ಕಲಿಪ ಐತಾ ಕಡೆ ತೋರ ಕೊಡಿ ಸಪೂರ ಬೊಕ ಈ ಪನ್ಲಕ ಕಟದು ನೊಂಡತ್ತ ಏ ಪನ್ನೆ ಮಗುರ್ತು ನಿಕುಲ್ ಮೇಸ್ತ್ರಿ ನಕುಲ್ ಅಂದ ಒಲರಡ್ಡ ನಾಯ್ದ ಗೂಡು ಕಟ್ಟದಾರ ಅಂದ. ಹ್ಮ್. ಏ ಇಮ್ಮನೋಡು ಸಾತಿ ಸುರುಕುಲು ನಿಕುಲು ಇಜ್ಜಿಜಿ ಎತ್ತದ ಮುಕುಲ್ದ ಓಲು ಕರಾವಲಿಸ್ತೋಡು ಆಯ್ ಖಾಲಿ ಇಮ್ಮನೋಡು ಕುಲ್ದಿ ಅತೆ ಯಾನ್ ಟೊರ ಟೊರ ಕುಲ್ದೆ. ಓ ಟೊರ ಟೊರ ಇಮ್ಮನ ತೂತಾರ ತೂತೆ ಏಳ್ ಸತ್ತಿ ತೂತೆ ಓ ಉಸ್ಪಕ್ಕನ ವಿಮಾನ ಕಾಪಿಗಾಡ್ನ ನಾಟಕ ಸೂಪರ್ ನಾಟಕ ಆ ಕಾಮಿಡಿ ಮೊಕ್ಕಲ ಐಟೆ ಉಲ್ಲೇರಿ ಇಂದಾ ಆ ಬಾಕ್ಸ್ ಪೂರ ಎದುರ್ತಿಲ್ಲ ಚೆಕ್ ಮಾಡ್ಪಾರ ನಿಂಕ್ ಇಲ್ಲ ಅಲ್ಪ ದಾದೊಂಡು ರಡ್ಡು ಮುಂಗೆ ಬೈದಿನ ತಾರಾಯುಂಡು ವೈಟ್ ಬ್ಯಾಗ್ ಮುಂಗೆ ಐದಿನ ತಾರೈ ಖಾಲಿ ತಾರ ಐತನ ಈ ನಮ್ನ ಶಬ್ದ ಬರ್ಪು ಜತ್ತ ಬೇತ ದಾದೊಂಡು ಸತ್ಯ ಮಲ್ನೆ ಐಟ್ ತಾರೈ ಕಲಪಿನ ಮಿಸಿಲ್ ಉಂಡು ಅತ್ತ ನಿಕ್ಲಿಗೆ ಇಲ್ಲರ್ದೆ ತಾರಾಯ್ ಕಳೆಯರ್ದು ಕನರ ಆತು ಜಮಾರ ತೆಪ್ಪು ಬೋಡತೆ ದೇಗ್ ಅಲ್ಪ ಬಾಜನ್ ದೆಕ್ಕರೆ ಇಂದಾ ಆ ಮಿಸ್ ಮಿಷಿನ್ ಕೊನೆರ ಅಪ್ಪುಜಿ ತಾರಾಯ್ ಬೋರ್ದನ ಕೊನೊಲಿ ಅಂಡ್ ಬರಿಕಿದಿಲ್ಲ ಬರಿಕಿದಿಲ್ಲ ಬೇತ ಜನ ಬರ್ಪುಡಿತ್ತ ಅಪ್ಪ. ಅವಸ್ಥೆ ಎಂಜೆಂಜಿನ ಕುಲ ಕಲ್ಕುನೇನು ಮಾತ ಉಂತಾದೆಗೆ ಒಂದು ಲೆಕ್ಕ ಲೇ ಓ ಕುಲೆ ಏರ್ನ ಇರ್ನ ಅಮ್ಮನ ಗೇಟ್ ಬಂದ ಆ ನಮ್ನೆ ನೀರ್ ರಟ್ಟಾಯ್ನಿ ಅವು ಗೇಟ್ ಇತ್ತೆ ಆಲ ಆತನ ರಿಪೇರ್ದ ಕಾಸು ಏರ್ ಕೊರ್ಪೆ ಪಣವು ಪಲಾವ್ ಏರಿಗಿ ಪಣವು ಪುಂಡಿ ಪಣವು ಅಂದು. ಕಾಸ್ತ ಬಗ್ಗೆ ಟೆನ್ಷನ್ ಮನ್ಪಡ್ಚಿ ಕಾಸು ಯಾಂಗ್ ಕೊರ್ಪೆ ಅಂದ ಉಂಗಿಲ ತೆತ್ತೋನು. ಓ ಉಂಗಿಲನೆ ಈರೆ ಪಾಡ್ಲಿ ಪೊಗ್ಗುಜಿ ಅವು ಟೈಟ್ ಉಂಡು ನಡುತೆಕ್ ಪಾಡ್ಲಿ ಏತು ಶೋಕದೊಂಜಿ back ground music ಪಾಡಿ ಓ ವಡಮಂಡೇಶ್ವರ ಇದು ದಾನೆ? ಹ್ಮ್. ಅದಾಂಡು. ಸರಿಜ್ಜಿ ಅವು ಯಾಕಡೆ ಗೊತ್ತಾತು ನಾವು ಸರಿಜ್ಜಿ ಅಂಚತ್ತೆ ಏರ್ಪೋರ್ಟ್ the ವಾಸ್ತು ಸರಿಜ್ಜಿ ಮೂಲದಾತನ ವಾಸನ ಬರೊಂದುಂಡು ಪುನನಾದೊಂದುಂಡು ಪುನನಾದು ನತ್ತು ಓ ಆ ಜನನಾದು ಅಂಚ ಪಂಡಿನತ್ತು ಏರ್ಪೋರ್ಟ್ the ವಾಸ್ತು ಸರಿಜ್ಜಿ ಸವಾರಿ ಉಂಡು ಮೂಲು ಅಂದ್ ಸವಾರಿ ಉಂಡು ಹೋಯ್ತಾ ವಿಮಾನದನೆ ಬೊಕ ಏತು ಸಲ ಜಪ್ಪುಜಿ ಮಿತರುಜಿ ಜಪ್ಪುಜಿ ಮಿತರುಜಿ ಅಂಚ ಪಂಡಿ ನತ್ಯಾನೆ ಬೊಕ ಏರ್ಪೋರ್ಟ್ the ಕುಬೇರನ ಮೂಲೆಡ್ ಏರು ಕುಲ್ದೆ ಗೊತ್ತುಂಡ ಏರು ಕುಬೇರನ ಮೂಲೆ ಏರು ನಮ್ಮೆ ಕುಲ್ದೇನಾ ಪಾಸ್ಪೋರ್ಟ್ ಪ್ಲೀಸ್ ಬೇಗ ಬರಲಿ ಓಕೆ ನೆಟ್ ಪೋಯ್ ತಿಂಗೊಲ್ದಲ್ಲ ಟಿಕೆಟ್ ಉಂಡು ಹೌದಾನೆ ಪೋಯ್ ತಿಂಗಳು ಪೋರೆ ಬಿಡ್ತಾರ ದುಬೈಗೆ ನಿಕುಲು ಏರು ಯಾನ್ ಪೋಯ್ ತಿಂಗಳು ದುಬೈ ಬರೆ ಬನ್ನಗ ಮೂಲು ಇರ್ಲಕಣೆ ಬೇತ ಜನ ಇತ್ತೀನಿ ಓ ಆಯ ಲಂಬುಡು ಬಯ್ಯೆ ಬಯ್ಯನ ಆಯನ ಅಯ್ಯನ ಹೆಂಗ್ ಗೊತ್ತಿಜ್ಜಿ ಎಂಕ್ ಪೋರೆ ಬಿಡ್ತಿಜಿ ಬೇ ಪಂಡ ಎನ್ನ ಕಿಸೆಟ್ ಒಂಜಿ ಮಂಜಲ್ದ ನಾಗನ ಪ್ರಸಾದ ಇತ್ತು ಯಾನ್ ಪಂಡೆ ಒಂದು ನಾಗನ ಪ್ರಸಾದ ಆಗ ಅಂದಾಜ್ ಆಯ್ಜಿ ಹಿಂದಿನ ಪಂಡೆ ಏ ಸ್ನೇಕ್ ನಾಗ ನಾಗ ಕ ಪ್ರಸಾದ ಪಂಡೆ ಐಕ್? ಆಗ ಅಂದಾಜ್ ಆಯ್ನೆ ಇಜ್ಜಿ ಯಾನ್ ನಾಗನ ನೃತ್ಯ ಮಂತು ತೋಜಾಯ ಎಂಚ ಕನವ ಒಂತೆ ಪೊರ್ತು ನಲಿಪುದ್ವೆ ಏರ್ಪೋರ್ಟ್ ಎನ್ನ ಕಾರ್ ದೊಂಬುದು ಎಲ್ರಿ ಪಿಂಗಾರದ ರಾಸಿ ಪುರ್ತು ಏರ್ಪೋರ್ಟ್ ಒಂತೆ ಪುರ್ತು ನಾಗಮಂಡಲನೇ ಆತನು ಆಗ ಅಂದಾಜ್ ಆತಿನೇ ಇಜ್ಜಿ. ಬಾಗ ಆಗ ಅಂಜ ಅಂಜದ ಬಿನಿ ನಲ್ತಿದ್ದೀನಿ ಒಲ್ಲೆ ಆತ ಓ ಕಂದೋಡಿ ಈ ದೂರ ಹೋಗ್ನಿ ದುಬೈ ದುಬೈ ಈ ದುಬೈ ಜಪ್ಪುಜ ತಾನೆ ಈ ಮುಲ್ಪರ್ದು ಮಿಥರ್ನತ್ತ ಯಾವ ಜಪ್ಪುನಿ ಸುನ್ನ ಒಟ್ಟು ಅದೇ ಇರದೆ ಬೊಟ್ಟರ ಬಂಡಿ ಸುಣ್ಣದ ಬೊಟ್ಟು ಯಾ ಪಂಡಿಲಕನೆ ಆಪುಡು ಈ ದುಬೈ ಪೋಪುಜ ಇಂದೆ ಇರ್ದೆ ದುಬೈಗೆ ಪೋಪಿನಿ ಆ? ದುಬೈಗೆ ದಾನೆ ಪೋಪಿನಿ ದುಬೈ ಪಂಡ ಅವಂಜಿ ಯಾನೆ? ವಾಸ್ತು ಸರಿಜ್ಜಿ ಏರ್ನ? ಸೇಕ್ನ ಹಾ? ದುಬೈದ ಸೇಕ್ನ ಹಾ. ವಾಸ್ತು ಸರಿಜ್ಜಿ ಎಂಚ? ಒಡೆ ಮುಟ್ಟ ವಾಸ್ತು ಸರಿಜ್ಜಿ ಪಂಡಂದಾಂಡ ಹಾ. ದುಬೈಡ್ ಸೇಕ್ನ ಇಲ್ಲಾಡು ಮಿಲ್ಕ್ ಸೇಕ್ ಮನ್ಪುನಗ ಸೇಕ್ ಆಪುಜಿಗೆ ఆయన ಇಲ್ಲಾಡು ಜಾಲ್ಡ್ ಒಂಜಿ ಖರ್ಜೂರದ ಮರೊಂದು ಹಾ. ಆ ಖರ್ಜೂರದ ಮರಡ್ ಖರ್ಜೂರ ಆಪುಜಿ ಹೌದಾನೆ ಖರ್ಜೂರ ಆಪುಣೆ ಅಜ್ಜಿ ಬಜ್ಜೆ ಆಪುಡೆ ಖರ್ಜೂರ ಅಜ್ಜಿ ಬಜ್ಜೆ ಇಲ್ಲ ಓಲ್ ಆಪುಜಿ ವಾಸ್ತು ಸರಿಜ್ಜಿ ವಾರಿ ಮಲ್ಲ ಒಂಟೆ ಉಂಟು ಹಾ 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 ವಾರಿ ಮಲ್ಲ ಒಂಟೆ ಅವು ಬೇರ್ಗೊರ್ಪುಜಿ ಅವು ಆನು ಅಂಟೆ ಅದು ಪೋ ಆನತ್ತು ಪೊನ್ನೆ ಅಂಚಾಣ ಆನತ್ತು ಪೊನ್ನೆ ಬೇರ್ಗೊರ್ಪುಜಿ ಆ ಅಂಚ ಈರ್ ಬೊರಿಯರೆ ಪೋಪಿನಿ ಈ ಬೋಪುಜ ಈ ದುಬೈ ಬುಡಿ ಬೋಳಾರಾಗ್ಲ ಬೋಪುಜ ಈ ಇಂದೆ ಚೆಕ್ ಮನ್ಪೆರಂಡು ತುಕ ಒಂಚೂರು ದೆರ್ಪಿ ದಾದಾ ಕೈ ದೆರ್ಪಿ ಅತ್ತಮ ಈ ಸರ್ತಿ ಅಷ್ಟಮಿ ಬೇಗ ಆತನ ಆಯ್ಮಾ ಕೃಷ್ಣ ರಾತ್ರಿ ಟ್ಯಾಬ್ಲ ಬಜ್ಬೇಡ್ ಉಂಡು ಏನ ಫೋನು ಸೀಕು ಕೂಲಿಂಗ್ ಆ? ಸೀಕು ಕೂಲಿಂಗ್ ಅತ್ತಂಬೆ ಅವು ಅವು ಸೇಕು ಕಾಲಿಂಗ್ ಈಗ ನಿಕ್ಕು ಏ ಆ ದುಬೈದ ಸೇಕ್ ಫೋನ್ ಮಂತೊಂದುಲ್ಲೆ ಅಂದ್. ಆ ಅರಬಿಡಿ ಎಂಜಿನ ಅರಬೈ ಪಾಡುವೆಂದು ಹೆಂಗ್ ಅಂದಾಜ್ ಆಪುಜಿ ಹಾ. ಆ ಎಂಜಿನ ಫನ್ ಪೆನ್ ಫನ್ಲೆ ಅತ್ತ ಎಂಗ್ಲೇ ಪೂರ ಅಂಚ ಪಾತ್ರ ರೂಲ್ಸ್ ಇಜ್ಜಿ ಮೂಲು ನುಂಗಿಲ ಕೊರ್ಪೆ ಹಲೋ ವಾಲಕುಂ ಸಲಾಂ ರಹಮತುಲ್ಲಾಹಿ ಬರಕಾತು ಶುನು ಬಾಬಾ ಲಾ ಬಾಬಾ ಅದ ತಲಾತ ನಫರ್ ಮೌಜೂದ್ ಮತ್ತರ್ ಶುನು ಅನ ಹಲ ಹರ್ ಹಟ್. لا بابا ما في مشكلة أنا في كل شغل كل فلوس أنا في لا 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 أنا كل طلب ها ها. أيوة شنو؟ آه أنا كفا بابا كفا ಕಟ್ಟಿದಿಲ್ಲ ಕಫಾನಿ آه بابا لا أيوة ಏ ಅಯ್ಯೋ ಒಂಜಿ ಲಕ್ಷ ಬಂತೆ ಕಲೆ ನೆಕ್ ಕಾಸು ದತ್ತು ಹೈವ ಪಂಡ ಆವು ಆವು ಬಂದು ಶುನು ಬಾಬಾ ಅಯ್ಯೋ ಆನ ಕುಲ್ಲು ನಫರ್ ಇಂತ ಕಲ್ಲಮ್ಮ ಬಾ ಆನ ಕಲ್ಲಂ ಏ ಕಲ್ಲ ಏ, ಏ, ಯಾನು ದುಬೈಗೆ ಪೋರ ಪಿತಡ್ದು ಬೈತೆಗೆ ಇದು ಆನೆ ಕಲ್ಲು ಕೊಡಗಿದೆ ಬೋಪುನಿ ಆನ ಕಲ್ಲತ್ತು ಆನ ಕಲ್ಲಂ ಪಂಡ ಎಂ ಪನ್ಪೆ ಅಂದ ಶುನು ಬಾಬಾ ಆ ಶುಕ್ರಾನ ಬಾಬಾ ಏ, ಶುಕ್ರಾನ ಶುಕ್ರವಾರ ಆಪುಜಿ ಶುಕ್ರವಾರ ಪಿರ ಬಾತದು ಭೋಜನ ಇಲ್ಲ ಒಂಜಿ ಕಲೆ ಎರಡು ಶುಕ್ರವಾರ ಪಂಡ thanks thanks ಯಾನ್ thanks ಪಂಡಿನಿ ಆ ಬಾಬಾ ಶುಕ್ರಾನ ಶುಕ್ರಾನ ಆಂಡ್ ಇಂದ ಯಾನು ಸೇಕ್ ನಿಲ್ಲಡೆ ಪೋದು ಮಾತ ವಾಸ್ತು ಮಾತ ದು ಬರ್ಪೆ ಅಂದ ಮಾತ ತೊಂದರೆ ಇಜ್ಜಾತ ಸರಿ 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 ಇರ್ ಅಡೆ ದುಬೈ ದಾಯ್ ಪೋಪಿನಿ ಅಂದ ದಾಯ್ ಬೋಪಿನ ದುಬೈಗ್ ಕಲೆ ಯಾರೆ ರಡ್ಡು ತಾರೆ ಮೂಲಿತನ್ ಕಲೆದು ಬೋಲೆ ಇಂಜಿನ ಬಾತೆರಿಯ ಮರ್ರೆಲ್ಲಕ ಓಕೆ ದಾದ ಕಲೆಯರ ನಾನು ವಾಸ್ತುಕಾಲರ ಸರಿಜು ಬಂಡತೆ ಮದುವೆ ಮಾತಾತನ. ಓ. ಮದುವೆ ಮಾತಾತನ. ಮದುವೆ ಪಂಡ ಎಲ್ಲಿ ಪ್ರಾಯತೆ ಜಸ್ಟ್ 43 ಆಯ್ನಾ ಇಂದೆ ಇಡೆ ಒಂದು ಕೇಂದ್ರ ಎತ್ತಂಡು ಹೆಂಗೊಂದು ಜಸ್ಟ್ ಪೊದುವೆ ಬರ್ಪುಜೆ ದಾದ ತೂಲೆ. ಹೌದು. ಅಂದ್ ಒಂಜಿ ನಿಮಿಷ. ಹೌದದೇ ಓ ಲೀಫ್. ಆ ಕಟ್ಟದ ಬೈದನತ್ತ. ಅಪ್ಪ ನಗಿಚ್ಚಾಲೆ. ಇಂಜಿನ ಕೋಮನನ ವಾಸ್ತು ಸರಿಜ್ಜಿ ಕಟ್ಟುದು ಬೈದನು ಪಂಡ ನಿನ್ನ ಕಂಕನೆ ಬುಡ್ದುನು ಇಕ್ಕ ಕಂಕನ ಭಾಗ್ಯನೇ ಇಜ್ಜಿ ಈ ಮರಂಕನೇ ಇಜ್ಜಿ ಪೋಡು. This is the final boarding call for passengers. Your flight is ready ದಾ to leave. ದಾ ಇಡಲೆ. Please go ಇಡಲೆ to gate. ನಿಕ್ಲೆನ್ ತೂನ ಪಾಪಲ ತೋಜುನು ಮಾರ ನಾನು ನಿಕ್ಲೆ ಈಮನ ಪೂರ ಬೈದನ್ಗೆ ನಾನು 5 ನಿಮಿಷ ಉಲಾಯ್ ಬಿಡ್ಪೇರು ಇಂದ ಆಜಂತ ಅಲ್ಪ ಜಪ್ಪುನಗ ಶೇಕ್ ಬರ್ಪೆ ನಿಕ್ಲಿತ್ತ ಪೋಪರತ ಅಲ್ಪ ಜಪ್ಪುನಗ ನಿಕ್ಲೆನ್ ಪಿಕಪ್ ಮನ್ಪರೆ ಏರ್ ಬರ್ಪೆ. ಏ ಎಂಕ್ಲ ಬ್ರೋಕರ್ ಬಂತಿ. ಹಾ. ನಿಕುಲು ವಿಮಾನ ಜತ್ತಿ ಸಾತಿಗೆ ಅಲ್ಪದಕ್ಕ ಕಂಪಿಂದಕ್ ಬರ್ತದ ಲೆತ್ತೊಂಬೋಪೇರು ಅಂತ. ಇಂದ. ಎಂಕ್ಲೆ ಕಂಪಿನ ದಾಕ್ಲಾನೆ ವನಸ್ ಕಂಪಿನ ದಾಕ್ಲಾನೆ ರೂಮ್ ಪೂರ ಉಂಡು ಬಂತೆ. ಏ, ಪಕ್ಕ ತಿಂಗೊಲ್ ಗಜಿಪ ಸಾರ ಸಂಬಲಿ ಪಕ್ಕ ಎಂಗುಲು ಲಾಟ್ ಕೊಟ್ಲತ್ತು. ನಾನೇ ವ್ಯವಸಾಯ ಸಂಘಡು 2 ಲಕ್ಷ ಲೋನ್ ದೇಯ್ದ. ಅಂದ. ಬೀಸೋಗು. ಇಂದ ಸರಿ ಸರಿ ಸರಿ. ಆಯ್ ಪಂತೆ ನಿಕುಲು ವಿಮಾನಡು ಕುಲ್ನ ತುಂಬ ಫೋನ್ ಮನ್ಪರ ಬಂತಿ. ಅವ ಸ್ವಿಚ್ ಆಫ್ ಬರೋದು ಮೇ. ಕುಡಿ ಚೆಕ್ ಮನ್ಪು. ಆತ ಕಟ್ಟಲ ಸ್ವಿಚ್ ಆಫ್ ಬರೋದುಂಡು ಮೇ. ಅದಾನ್ ಪುಣ್ಯ. ದಾದಾಂಡು ಬರ್ಪೇರ್ಗೆನ ಪಿಕಪ್ಗ್. ರಡ್ಡು ನಂಬರ್ ಸ್ವಿಚ್ ಆಫ್ ಬರೋದುಂಡಿ. ಅಲ್ಲ ಐಕೆ ಯಾನ್ ಪನ್ಪಿನಿ ನಿಖಿಲ್ಲಕನೆ ಶೋಕುಡು ಪಿದರ್ದು ಏತೋ ಆಸೆ ದಿದ್ದು ಏತೋ ಜನ ಮುಲ್ಪರ್ದು ದುಬೈಗೆ ಪೋಪೇರು ಅವಳು ದುಬೈಗೆ ಪೋದು ಜತ್ತಿ ಬೊಕ್ಕನೆ ಅಲ್ಲಿ ತಾನೇ ಬರ ಗೊತ್ತಾಪಿ ಪಾಪ ಏತೋ ದಿನ ನುಪ್ಪು ನೀರು ಇಜ್ಜಂದೆ ಅವಳು ಬದುಕೊಂದುಲ್ಲೇರು ದಾಲ ಜಾಸ್ತಿ ಬೊಡ್ಚಿ ಮುರಾನಿ ಆಜಿ ತಿಂಗೊಳ್ದು ಒಂಜಿ ದುಂಬು 35 ಜನ ಕುವೇಟಿಗೆ ಪೋಯೇರು ದಾದಾಂಡು ಏತೋ ಆಸೆ ಎಂಕಲ್ನ ಫ್ಯಾಮಿಲಿ ಸಾಂಕೋಡು ಪನ್ಪಿನ ಮೂಲೋಡು ಒಲ್ತೊಲ್ತು ಸಾಲ ಮಂತದ್ದು ಕುವೇಟಿಗೆ ಪೋಯೇರು ಅವಳು ಜತಸುನ ಕಂಪಿನ ಲೆಜ್ಜಿ ಒನಸು ಲೆಜ್ಜಿ ರೂಮ್ ಲೆಜ್ಜಿ ಆಂಡತ್ತ ಮುಟ್ಟ ಅವಸ್ಥೆ ಪಂಡ ಆ ಟೈಮ್ ಹಾಕ್ಲೆ ಪಾಸಾಲ ಐಕೆ ಪನ್ಪಿಂದ ನಿಕ್ ಬೆಂದದ ಕಾಸು ಮನ್ಪುನ ಚಲ ಪಂದಿತ್ತನಂಡತಾವ ಊರುಡು ಎಂತದು ಮನ್ಪುಲೆ ಒಕ್ಕ ಒಕ್ಕ ಒಂಜಿ ಪನ್ಪೇನು ನಿಕ್ಲೇನ್ ತೂನ ಪಾಪ ತೋಜುಂಡು ಐಕ್ ರಡ್ಡು ಪಾತೆರ ಪಂಡಿನಿ. ಅಂದು ಸರ್. ದಾನೆ? ಪಂಡಿನ ಸರಿ. ಅಂದ. ಎಂಕುಲು ಧರ್ಮಕ್ಕೂ ಮಟ್ಟ ಆ ಏತ ಆಸೆ ದೀದಿತ್ತ ಗೊತ್ತಾನೆ ಆಸೆ ಪೂರ ನಿರಾಸೆ ಅದು ಪೋಣು ಸರ್ ಈರು ಪಂಡಿಲಕ್ಕನೆ ನನ್ನ ಯಾನು ಫಾರಿನ್ ಪೋಪುಜಿ ಮೂಲೆ ಬಂಗ ಬತ್ತ ಪೆನ್ಪ್ಯಾನು ನಮ್ಮ ಯಾನು ನಿರ್ಧಾರ ಬೈದ ಈ ಪೋಪುಣ ಪೋ ಸರ್ ಪಾಸ್ಪೋರ್ಟ್ ಕೊಡ್ಲಿ. ಪಾಸ್ಪೋರ್ಟ್. ಯಾನು ದುಬೈ ಪೋಪಿನ ನಿರ್ಧಾರನೇ ಮುರಿದುಡಿಯ ನಾನು ಈ ಪಾಸ್ಪೋರ್ಟ್. ಎಟ್ಟೆ ನಿರ್ಧಾರ ಬೈದ ಸುಣ್ಣದ ಬೊಟ್ಟು ಯಾನ್ ಪಂಡಿಲಕ ನಾಯ್ಜ ಈ ಪೋಯನ ಅಣ್ಣ ಕಜೌ ದಕ್ಕರೆ ಬಲ್ಲಿ ಸ್ವಚ್ಛ ಭಾರತ ಅಕುಲು ಎಡ್ಡೆ ತೀರ್ಮಾನಗ ಬೈದೇರಿ. ಅಂದ್. ಅಕುಲು ದುಬೈ ಪೋಪುಜೇರಿ. ಸರಿ. ಎಂಕ್ ಪೊರ್ತಾಣತ್ತ ಎನ್ನ ಪಾಸ್ಪೋರ್ಟ್ ಕೊರ್ಲಿ. ಕೊರ್ಪೆ ಸರ್ ಒಂದ್ ನಿಮಿಷ ಸರ್. ಓ. ಈರೆಗಳ ದುರ್ಬಾಯ್ಗಳ ಪೋಪುಜಾರ ಅಂದು. ಯಾನ್ ನಾನೇ ಪೋಪುಜಿ. ಆಯೆ ಪರ್ತದಕ್ಕದಿರಿ ಇರ್ನ ಪಾಸ್ಪೋರ್ಟ್. ಓ ಬಡವಂಡೇಶ್ವರ.